ಪೂಜೆ ಉಂಡು ಸೊ ಬೊಕ್ಕ ಇಲ್ಲಾಡ್ಬೋದೇನೋ ಡ್ರೆಸ್ ಇತ್ತುಂಡು ಬಾಲ್ಮೂಲ್ ಬುಟ್ಪುನಲ್ಲಿದೆ ಅಂತ ಆಡೆ ಹೋಗುದು ಪಿತಾಡದು ಬೊಕ್ಕ ಹೋಗಿ ಕಾಯ್ತಲ್ಲ ತೋಜ ನಿಟ್ಟೆ ಫೋನಾಗ ಬಲ ಲಗೇಜ್ ಆಯ್ಡು ಸರಿ ಬಾರ್ದೆ ಪಕ್ಕ ತೋಚವೆ ತುಕ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆ ಕಡೆ ಹೋಗುದು ಪೂಜಾ ಒಂದುಂಡು ಏನು ಬಾಲೆ ಬುತ್ತಲ್ಲೊಂದು ಬತ್ತೆ ಓಕೆ ಒಂದು ಇಯರಿಂಗ್ ಇತ್ತೆ ಒಂದು ಬ್ಲೂ ಲಂಗ ಆಯ್ತಾ ತೋಚ
ಓಕೆ ಫ್ರೆಂಡ್ಸ್, ಇಂಥ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ. ಎಲ್ಲ ಒಂದು ಇಂಟ್ರೆಸ್ಟಿಂಗ್ ವ್ಲಾಗ್ ಬಂದರೆ ಅವೇ ಮಡಿನದೆಲ್ಲ ಹೋಗ್ಬಾರ್ದು. ಓಕೆ ಬಾಯ್. ಎಲ್ಲರಿಗೂ ಗೊತ್ತಿಲ್ವಾ?